ನೆಸರು ಸುತ್ತ ತೋಡ ಪಚ್ಚ ಪಜಿರು ಪಚ್ಚೆ ಪಜಿರು ಇತ್ತಿನೂರು ಕಾಜಿಲ ಬೊಟ್ಟು ಬತ್ತೆ ಮಾಧವನೇ ಮಿತ್ತ ಬಾನೋ ಏರಿ ನೆಸದು ಸುತ್ತ ತೋಂಡ ಪಚ್ಚೆ ಪಜಿರು ಇತ್ತಿನೂರು ಕಾಜಿಲ ಬೊಟ್ಟು ಬತ್ತೆ ಮಾಧವನೇ ಮಾಧವೇ ಆ ಮಾತೆರೆಲ್ಲ ರಕ್ಷಣೆ ಮಲ್ಪುಳಿ ಊರ ತುಳುನಾಡು ಇರುಪುಣೆ ತೀರು ತಮಿಳ್ನಾಡು ಯಾನ್ ಏರಂದು ಗೊತ್ತಾಡ ಕಾಜಿಲ ಬೊಟ್ಟುದ ಮಾಧವಿ ಕಾಜಿಲ ಬೊಟ್ಟುಲ ಅರ್ಥ ಮಲ್ತೊಲ್ಲೆ ಕೆಲವೊಂಜಿ ಊರದ ಪುದ ಕಾಜಿಲ ಬೊಟ್ಟುಲ ಸುಮಂಗಲಿಯರು ಉಪ್ಪಿನಂಚಿನ ಊರು ಕಾಜಿಲ ಬೊಟ್ಟುಲ ಕಾಜಿಲ ಕಾಜಿ ಏರಿದೆ ಪುಣ್ಯ ಮುತ್ತೈಸಿ ಪೊನ್ನಡ ಬೊಟ್ಟು ಎರಡು ತೋಜುನಿಯೇ ಮುತ್ತೈಸಿ ಪೊನ್ನುಳ್ಡ ಅಂಚಿತ್ತಿನ ಸುಮಂಗಲಿಯರು ಇತ್ತಿನಂಚಿನ ಊರು ಕಾಜಿಲ ಬೊಟ್ಟುದ ಮಾಧವಿ ಅವಳು ಯಾನು ಮಾಧವೆ ಎಂದು ಪುದರ್ ಬರಿಯರ್ಲ ಕಾರನುಂಡಿ ಎನ್ನ ಅಪ್ಪೆ ಎನ್ನನು ಪೆದ್ದುನ ಹೊರ್ತುಡು ಎನ್ನ ಅಮ್ಮೇರು ಖಂಡದತ್ತೊಂದಿತ್ತೆರಿಗೆ ಎರ್ಲೇನು ಮಾಧವ ಒಂದಿತ್ತೆರಿಗೆ ಆತು ಬರ್ತಾನಾಗ ಇಲ್ಲ ಅಪ್ಪೆನ ಬೊಬ್ಬೆಗೆ ಎಂಡಿಗೆ ಒಮ್ಮ ಒಂದು ಬಂಡ ಪೆದ್ದುನ ಪೊರ್ತು ಏನನು ಅಪ್ಪೆ ಪೆದ್ದು ಆತು ಬರ್ತಾನಾಗ ಅಮ್ಮೇರು ಎರ್ಲೇನು ಮಾತ ಒಂದಿತ್ತನಾರು ಎರ್ಲೇನು ಅವಲೇ ಬುಟ್ಟಿಯರು ಇಲ್ಲ ವಾರೊಂದು ಒತ್ತೇರು ಒಡದಿಗೆ ಎಂಡಲ್ಲಿ ಇರ್ದಾದ ಅಂತ ಹೋಯ್ತಾರೆ ಯಾನ್ ಎರ್ಲೇನು ಮಾದ ಒಂದಿತ್ತೆ ಅಪ್ಪಗ ಬಾಲೆ ವ್ಯಾನ್ ಮುಳ್ಪೆರ ಶುರು ಆಟೆಗೆ ಮಾಧವಿ ಕಾಜಿಲ ಬುಟ್ಟುದ ಮಾಧವಿ ತೆರಿದಿನ ಕಲಂಜಿ ಪಾತೆರ ಬಂತಿನ ಗೊತ್ತುಂಡ ಈರೆಗೆ ಕೇನಿಯರೆ ಕುಸಲಾವ್ ಅಂದಾಯಿನ ಪಾತೆರ ಯಾಕುಂದೇನು ತುಷಾರ ಹಾರ ವರ ಮಂಡಿತಗರೆ ಯಾಶ್ವೇತ ಪದ್ಮಾಸನ ಪಾತೆರ ಶ್ಲೋಕ ಶ್ಲೋಕ ಪಾತೆರದ ರೂಪೋಡು ಪಿದಾಯಿವರ ಅಂಚವಂಡ ಎಂಚಿನ ನಮ್ಮ ಇಲ್ಲಲು ನಮ್ಮ ಜೋಕುಲೆಗೆ ನಮ್ಮ ಸಂಸ್ಕಾರ ಕಲ್ಪ ಓಡುಂದಾಂಡ ಸಂಸ್ಕಾರನು ಅಕ್ಕಲೆಗೆ ತರೆಕು ದಿಂಜ ಓಡುಂದಾಂಡ ಅನುಭವಲೇನು ಸಂಪಾದನೆ ಮಲ್ಪೋಡು ಎನ್ನ ಮಗೆಯವರು ಇಲ್ಲಿ ಎನ್ನ ಮಗನ ಪೆದ್ದಿ ಸಾತಿಗೆ ಎನ್ನ ಬೊಡಿದಿ ಪಟಕ್ಕ ಸೈತೆ ಬಯಲಿ ಸೈಯರ್ಲ ಕಾರಣ ಉಂಡು ಎನ್ನ ಮಗೆ ಈ ಭೂಮಿಗೆ ಕಾರ ದೀಪಿನ ಹೊರ್ತುಡೆ ಒಂಜರೆ ಮುಡಿತಾತು ದುನ್ನೈತೆಗೆ ಎನ್ನ ಬೊಡೆದಿ ಬಾಲೆನ ತೂಯಿನಿ ಒಮ್ಮ ತಿಂಚವ ತಿಗಲೆ ಪುಡದ್ ಎನ್ನ ಬೊಡೆದಿ ಸೈತೇ ಫಯಲ್ ಬೇಜಾರ ಅಪ್ಪಗದ ವಿಷಯ ಆಗಿತ್ತೆ ಬೇಜಾರು ಮಲ್ತನ ಪುಡ ಬೊಕ್ಕ ಮಲ್ಲೆಜ್ಜಿ ಬೊಡೆದಿ ಪೋಂಡ ಮಲ್ಲ ಸಂಗತಿ ಅತ್ತ ನೆರೆ ಕರೆ ಮಾತ ನಮ್ಮಡ ಎಡ್ಡೆಡುಳ್ಳೇರು ಅಂಚ ಅದು ಪುನಗ ಅಂಚತ್ತು ಪಂಡ ಒಂಜಿ ನಂಗೆ ಬೇಜಾರು ಕಲೆ ಒಣ್ಯರೆ ನಂಗೆ ಬೇಜಾರ ನಂಗೆ ಬರಿತೆಲ್ಲ ಕುಳ್ಳುದು ಪಾತೆರಿಯರ ಮಾತ ನೆರೆ ಕರೆ ಪಟ್ಟೋಣಿಯರ ಮಾತ ನೆರೆ ಕರಿಟು ಮಾತೆರ್ಲ ಉಳ್ಳೇರು ಒಂಜಿ ಅಮ್ಮೇನ ಏನ ಜವಾಬ್ದಾರಿ ದಾದ ಒಂಜಿ ಜೋಕುಲುಂದಿತ್ತನ ಅಕಲೆಗೆ ಪುರುಳುದ ಸಂಸ್ಕಾರ ಕೊರಡು ಸಂಸ್ಕಾರ ಕೊರಪಿನೆಂಚಿನ ಮಾನವ ಜೀವನೋಡು ಬರ್ಪಿನ ಮೋಜಿ ವಿಚಾರಲು ಒಂಜಿ ಒಂಜಿ ಪುಟ್ಟುನು ಒಂಜಿ ಬದುಕುನ ಹಿಡಿದು ಬೊಕ್ಕ ಸೈಪುನು ಪುಟ್ಟುನಂಚಿನ ಬಾಲೆಗೆ ಸಂಸ್ಕಾರ ಕೊರಡುಂದಾಂಡ ಎನ್ನ ಮಗೈತೆ ಪುಟ್ಟುದು ಮಲ್ಲೇತೆ ಮಲ್ಲೇತೆ ಬಂಡ ಮದಿಮೆದ ಪ್ರಾಯ ಕರಿಯರಾಂಡ್ ಊರ್ದಾಕಲ್ ಮಾತ ಪಣೊಂದುಲೇರ್ ದಾಯ ಇರ್ನ ಮಗಕ್ಕೆ ನನಲ ಅಂಚನೆ ಬುಡ್ತಾರ ಆಯ್ದಲ್ಲ ಮದಿಮೆ ಮಲ್ಪೆರೆಜ್ಜ ಉಪದ್ರ ಇಜ್ಜಿನ್ನ ಪಣ್ಣುವೆರೇ ಊರ್ದಾಕಲು ಇಜ್ಜಿನ್ನ ಏರಾಲ ಊರ್ದಾಕಲ ಈರ್ನ ಮಗಕ್ಕೆ ಒಂಜಿ ಮದಿಮೆ ಅಂತ ಬುಡ್ಲಿಂದ ಬಂಡ ಅಕ್ಕಲ ಇಲ್ಲಗೊಲ್ಲ ಕುರುವಾಕಿಲ್ದೆ ಪೊಗ್ಗುದೇನದಾನ ಇಜ್ಜಿನ್ನ ಅಂಚೆ ಊರ್ದಾಕಲು ಪಂಡ್ಯಾರ ಉಂಡೆ ಅಂಚ ಪಾಕ ಸರ್ತಿ ಪಂಡ್ಯಾರ ಮಗ ಮದಿಮೇಲ ಮದಿಮೇಲ ಎಕ್ಕಡು ಪಣೊಂದಿತ್ತು ರಾಜನ ಇನಿದಾಲ ಮಣಿ ಪೂಜೆರು ದಾಯ ಮಣಿ ಪೂಜೆರು ಅವಳು ಮಣಿತಿನ ಮೂಳು ಮಣಿ ಪೇರ ಅದು ಪುನಗ ಪಾಕ ಜನ ಪಂಡೆರ್ದು ಪಂಡದತ್ತು ಅಮ್ಮೇನೆ ಎನ್ನ ಕರ್ತವ್ಯದಾದ ಮಗ ಕೊಂಜ ಮದಿಮೆ ಮಲ್ಪುನು ಇಂದೇ ಇತ್ತೆ ಆಯಂಡ ಸರಿ ಉಳ್ಳೇನ ಸರಿ ಇಜ್ಜೇನ ಪಿರ ಅವ್ರದ್ದು ಬೆರಿ ಪಾಡ್ನಾಗ ನೆರ್ಪೇನ ಪುಗರ್ವೇನಂದ ನಂಗೆ ವಿಚಾರತ್ತು ಇತ್ತ ನಮ್ಮ ಮಗೆ ಎನ್ನ ಮಗನೇ ಅಂತ ಒಂದುಳ್ಳೆ ಒಂಜಿ ವೇಳೆ ಯಾನು ಸೈತೆ ಅಂದಾಂಡ ಅಂದಜಾಯ್ಜಿ ಆ ಐದು ಬೊಕ್ಕ ಆಯನ ಬುಡಿದಿ ಆಯನ ತೂವನು ಐಕ್ ಬಡದ ಒಂಜಿ ಮದಿ ಮೇಲ ಜವಾಬ್ದಾರಿ ಬರೋಡು ಜವಾಬ್ದಾರಿ ಬರೋಡು ಜವಾಬ್ದಾರಿ ಬರೋಡು ನನ್ನ ನಮ್ಮ ಒತ್ತಾಯದ ಮಾಗಸ್ಥಾನದ ಎರವಲ್ಲಿ ಆಡಕೇನೋಡು ನಿಕ್ ಮದಿ ಮೇರ ಮನಸ್ಸುಂಡ ಮಗ ಅಂಚದ ಆಯನ ಲೆತ್ತದ ಪಾತೆರು ನಡ್ಡೆ ಈರ್ಲ ಯಾನ್ಲ ದಯ ಪಾತೆರು ಬಲೆ ಬಾಲೆ ಒಕ್ಕ ಈ ಜೀವನ ತೂನಗ ಎನ್ನ ಬುಡಿದಿ ತಿಗಲೆ ಬುಡದು ಸೈಯದೆ ತಾರಿದ ಬಾಲೆ ದಾದ ಮಗ ಕೈತಡಿ ಕುರು ಆತನ ದಿನೋಲ ಕ್ರಮ ಉಂಟಾ ದಿನೋಲ ಕಾಂಡಲ ದಿನೋಲ ಇಜ್ಜನ ಇನಿದಾನೆಂದು ವಿಶೇಷ ಹೆಂಗ ಗೊತ್ತಾಯ್ತು ದಿನೋಲಂಬಿ ಮಗಿ ಎತ್ತತ್ತೆ ಸಂಬಂಧದೇ ಮಗಿಯಿಂದ ಆವಡು ಮಾತೆರೆಲ್ಲ ಇಲ್ಲಿ ಜೋಕಲ್ ದಿಕ್ಕಿನ ದಾನೆ ಮಗ ಅಂತ ಕೇಳಿ ಜನ ಅಪಗಾಯ ನಮ್ಮ ಸ್ವಂತ ಮಗ ಈ ಎನ್ನ ಸ್ವಂತ ಮಗಿ ಬೇ ಎನ್ನ ಮಗಿ ಯಾನು ಈರ್ನ ಮಗೆತ್ತು ಈರ್ ಎನ್ನ ಅಮ್ಮೆ ಯಾನು ನಿನ್ನ ಅಮ್ಮೆತ್ತು ಈ ಎನ್ನ ಮಗೆ ಕುಳಕೋರಿ ಕುಡಿ ಕುಳಕೋರಿ ಕುಡಿ ಅಂಚತ್ತಿ ಕುಳಕೋರಿ ಕುಡಿಯರು ಅಂದು ಕುಡಿಯೇ ಎನ್ನ ಕರ್ಲದ ಕುಡಿ ಎನ್ನ ಕರ್ಲದ ಕುಡಿಯೇ ಎನ್ನ ಕರ್ಲಡು ಹೊರ ಪುಡಿಯ ವಿಷಯ ಎನ್ನ ಮಗನ ವಿಷಯ ಬಾಲೆ ಮದಿಮೆ ಆಪಿನ ಪ್ರಾಯ ಕರೀನು ಮಗ ಬಲಬಾಲೆ ಪಲ್ಪಿನ ಕೇಳಿ ಬಾಲೆ ಬಲಯ ನಲಿಪು ಬಲವಾಲೆ ಪಲ್ಪಿನ ಕೇನೆ ಪಾಳ್ವೆದ ಸತ್ಯ ಕುಲ ಕುಲ್ಜಿ ಸಿರಿ ತಲ್ಚಾರ್ ಬಾಳ್ವೆದ ಸತ್ಯ ಕುಲ ಕುಲ್ಜೆ ಸಿರಿ ತಲ್ಚಾನೆ ಕುಲ ತೋಜಿ ಅಂಗಯ ಬಿಲೆ ಕೋಜಿ ಮದ್ವೆಯ ಉಲ ತೋಜಿ ಅಂಗಯ ಬಿಲೆ ತೋಜಿ ಮದ್ಮೆಯ ನೆಲೆ ಜೀವದ ಗೋಡು ಕಲೆ ಜಿಂಜು ಇಲ್ಲದ ಬಲಬಾಲೆ ಪಲ್ಪಿನ ಕೇಣಿ ಬಾಳ್ವೆದ ಸತ್ಯ ಕುಲ ಕುಲ್ಜಿ ಸಿರಿ ತಲ್ಚಗಾಡು ಬಾಲೆ ಬಲವಾಲೆ ಬಲಯವು ಬಾಲೆ ತೂಪಿನಕಲ್ ಪಣ್ಬೇರಿ ಆತು ಪೊರ್ಲುದ ಪದೋ ಕುಂಬಿಯಾಗ ನಲಿಪೇರೆ ಸಣ್ಯ ಐನಕ್ಕೆ ಅಮ್ಮೆ ಐನಿರ್ತಾರೆ ಕೇನಿಯ ರಾಪುಜಿ ಆನ್ಲ ಇಜ್ಜಿಲ್ಲ ಇರಗ ಸಣ್ಯ ನಲಿಪಿ ಜೋಕುಲ್ನ ಎದುರೋರಿ ಅಮ್ಮೆ ಐನೇನಿ ಮರಳು ಕಟ್ಟದು ನಲಿತೆಂದಾಂಡ ಜೋಕುಲಿಗೆ ಅಮ್ಮೆ ಸಸರಂದ ಅಪ್ಪುಜೆ ಅಪ್ಪ ಕೊಂಚಿ ಪ್ರಸಂಗಡ ಅಮ್ಮೇನೆ ಇತ್ತಿನ ಬೊಳ್ಪೋಲ್ ಈರ್ನಂಜಿ ಕಾವಲಿ ವಾ ಅಡ್ಡಿಗಳಾಪಣದ ದಯವಂಡ ಬಾಲೆ ಬಾಲೆ ದಾಯರಿ ನಾನು ಎತ್ತಿದ್ಯಾನು ಉದ್ದೇಶ ಉಂಡು ಮಗ ದಾನೆ ಮದಿಮೆದ ಪ್ರಾಯವತ್ತನ ನಿಕ್ಕು ಏರೆಗ್ ನಿಕ್ಕು ಮಗ ಎಂಕ ಊರದ ಎನ್ನ ಎನ್ನ ಎಲತ್ರನು ಮಾತ ಪುಗೆಲ್ಲು ಎಲತ್ರ ಅವು ಅವೇನ ಪುಗೆಲ್ ಬಾಟ್ನ ಕುಂಟು ಬಡು ಊರ್ದಕಲು ಮಾತ ದಾದ ಪ್ರಶ್ನೆ ಮಲ್ತೊಂದುಲ್ಲೇರು ಊರ್ದಕಲು ಪ್ರಶ್ನೆ ಮಲ್ಪನತ್ತ ಊರ್ದಕಲು ಫನ್ಪೇರ್ ದಾದ ಗೊತ್ತುಂಡಿ ಕಾಜಿಲ ಬೊಟ್ಟುದ ಮಾಧವೇ ಬಯ್ಯಾನಗ ನಾದುವೆ ಇಂಚಿನ ನಾಡುವೆ ಮಗೆ ತಪ್ಪಾದ ಪೋಯಿನ ನಾಡುವೆ ಅಂತ ನಾಡುವೆ ಅಂತ ನಾಡುವೆ ಈ ಅಲ್ಪ ಪ್ರಾಣ ಮಹಾಪ್ರಾಣನು ಪ್ರಾಣಜ್ಜಂದ ಲೆಕ್ಕ ಮಲ್ಪ ಮಾರಿ ಬತ್ತನೆ ಅರ್ಥಾಂಡ ಕಾಜಿಲ ಗುತ್ತು ಅವು ನೆರಡ್ಡೆ ತಿಂದ ಜಿನ ಅಕ್ಕಲೆಗ್ ಜೀರ್ಣನೆ ಅಪ್ಪುಜಿಲ್ಲ ಬಂಡ ಸೈಪ್ನ ಬೊಕ್ಕ ಬಾಲೆ ಓ ಕಾಜಿಲ ಬೊಟ್ಟು ಪನ್ಪಿನ ನಮ್ಮ ಊರುಗಿಂಚಿತ್ತಿನ ಪುದರು ಬರೋಡುಂದಾಂಡ ಆ ಕಾರಣದಾದ ನಿಕ್ಕೇನ ಬುಡುಪಾದ ಪನೋಡುಂದಾಲ ಇಜ್ಜಿ ಒಂಜೊಂಜಿ ಊರುದ ಹಿರಿಮೆ ಗರಿಮೇರ್ದಾದ ಆ ಊರುಗು ಬರ್ಪಿನಂಚಿನ ಪುದರು ಅರ್ಥಾಂಡ ಬಾಲೆ ಊರುದಕಲ್ ಮಾತ ಪಣೊಂದುಲ್ಲೇರು ದಾನೆ ದಾನೆಂಬ್ಯ ಮಾಧವ ನಿನ್ನ ಮಗನ ಅಂಚೆನೆ ಊರುಡು ತಿರ್ಗೇರ ಬುಡುಪ ಆಯಗೊಂಜಿ ಸಂಸ್ಕಾರ ಕೊರಿಯರಜ್ಜ ಜೀವನೋಡು ಸಂಸ್ಕಾರ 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 ದಾನೆ ಕಮ್ಮಿ ಆತನ ಒಯ್ತು ಕಮ್ಮಿ ಆಯ್ತು ಜಾಸ್ತಿ ಆತನಂದು ಪನ ಮಗ ಊರಿಡಿ ತಿರುಗುಣಿ ಅತ್ತು ನಮ್ಮ ಒಂಜಿ ಜೀವನೋಡು ನಿಲೆಂದ ಆವೋಡುಂದಾಂಡ ನಮ್ಮ ಬದುಕಿಗೆ ಬೋಡಾಯಿ ನಂಚಿನ ಸಂಸ್ಕಾರನ ರೂಢಿಸವ ನೋಡು ಬಾಲೆ ಎಂಕ್ ಊರಿಡಿ ತಿರುಗುಣ ಅತ್ತೊಂದು ಮಂಡ ಜವನೇಟಿಗೆ ಈರೆಂಜ ಮಲ್ದಾರು ಅತ್ತ ಯಾನ್ಲ ಮಲ್ತದಿನಿ ಅವ್ವೆ ತಿರ್ಗದನ ಅಂಡ ಆ ಪೊರ್ತುಡು ಎಂಕಿ ಜವನೇಟಿಗೆ ತಿರ್ಗಂದ ಬೊಕ ಏಪೆ ಈರ್ಲೆಕ ಮೂಡಿಯಾಡು ಬೂರ್ನಾಗ ತಿರ್ಗುಣ ಅಂಚೆ ತಿರ್ಗುಣಂದು ಬಣ್ಣೆತ್ತು ಜೀವನೋಡು ಜವಾಬ್ದಾರಿಯಿಂದ ಬೋಡುಂದಾಂಡ ಒಂಜಿ ಮದಿಮೆ ಆವಡು ಮಗ ಓ ಅಮಸರದಾಯಕ ಗುಮ್ಮೆಲುನ್ನ ಪ್ರಾಯೋನಿ ಸಮತೆರಿಲೆಯೇ ಅಯ್ಯರೆ ಮೂಲು ಅಯ್ಯ ತೆರಿಲೇ ಸಮದಿರಿಲೆಯೇ ಅಯ್ಯರೆ ಮೂಲು ಸಮದಿರಿಲೆಯೇ ಅಯ್ಯರೆ ಮೂಲು ಜಮೆದಾಯಗ ನನ ತಮಿರಿಲು ದಾಂತಿನ ತಮಿರಿ ತಮಿರಿ ಸಮತಾದಿಯೇ ಎನ್ನಯೇ ಮೂಲು ಜಮೆದಾಯಗನನ ತಮಿರಿಲು ದಾಂತಿನ ಸಮತಾದಿಯೇ ಎನ್ನನ ಮೂಲು ಅಮದರದಾಯಕ ಗುಮ್ಮೆಲ್ಲುನ ಪ್ರಾಯನ ಸಮತಚ್ಚರು ತಿರಿಲೈ ಮೂಲು ಅಯ್ಯ ಈರ್ನ ಮಂಡೆ ನಾಲಿಡುಂಡ ಕಿರಿಕಿಲ್ದ ಅಡಿಟುಂಡ ಇದೇ ಮುಟ್ಟ ನಾಲಿಡುಂಡು ಈ ಮದಿಮೇಜಿಂದ ನಾ ಕೆಕ್ಕಲ್ದ ಅಡಿಕೆ ಬರ್ಪುಂಡು ಬಾಸಂಡೆ ಬಂಡ ಬಾಲೆ ಅಂಚಿನ ಪಾತ್ರ ಈರು ದಾನೆ ಅಲ್ಪಣ ಬಲ್ನೆ ಈರೆಂಕ ಅಮ್ಮೇದ ಬುಟ್ಟಿಯಾರು ಯಾನ ಅಮ್ಮೇದ ಪುಟ್ಟದಿನಿ ಅತ್ತು ಮಗ ಯಾನ ಅಮ್ಮೆ ಐನೇರ್ದು ಬೊಕ್ಕ ನಿನ್ನಾನು ಪುಟ್ಟದಿನಿ ಇದು ಈರು ಪುಟ್ಟಂದ ಅಮ್ಮೆ ಅಪ್ಪಣಂಚಿ ಅದು ಎನ್ನ ಅಮ್ಮೇರಿ ನಾನು ಪುಟ್ಟ ಐನೇರ್ದು ಬೊಕ್ಕ ಯಾನ ಆರ್ನ ಮಗೆ ಅದು ಯಾನ್ ಪನ್ನ ವಿಷಯನ್ ತಿದ್ದರ ಬರೋಡ್ಚೀರಿ ಬೆಡಿ ಬತ್ತೋಡ್ಚಿ ಅಮ್ಮೆ ಯಾನ್ ಏರು ಎಡ್ಡೆಸ್ನ ಕುಲಿ ಏರು ಮದಿಮೆ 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 ಅಂದ್ ಬಾಯಿ ಬುಡಿಗುಡ್ಲೆ ಆ ಮೂಜಕ್ಷರದ ಶಬ್ದ ಮದಿಮೆ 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 ಅಂತ ಅವು ಬುಡ್ನ ಬೇತ ವಿಷಯ ಇಜ್ಜೇರಿಗೆ ಮದಿಮೆ ಅದು ಎಡ್ಡೆತ್ತನಕ್ಲು ಏರುಲ್ಲೇರಿಗೆ ಯಾನ್ ಮದಿಮೆ ಆದಲ ಎಡ್ಡೆ ಒಂದಿನಕ್ಲು ಏರುಲ್ಲೇರ್ದವನು ಈ ರೆಡ್ಡಾತಾರ ತಾನೆ ಅಮ್ಮ ಉಲ್ಲೇರ ಅಮ್ಮ ಬೊಕ್ಕ ಈ ನಮ್ಮನೆದ ಒಂಜಾರೆ ಮುಡಿತಾತು ಮಲ್ಲ ಮಗೆ ಒರೊನೆ ಪುಟ್ಟನ ತಿಗಲೆ ಬಿಡೋದು ಸೈಯಾನೆ ಬಿಡ್ಪಲ ಆವಡು ಇರೆಗ ಮದಿಮೆದ ಸುಖ ಸರಿಯಾದ ತಿಕ್ಕದನ ಇತ್ತೆ ಯಾನು ಪುಟ್ಟುನಗನೆ ಅಪ್ಪೆ ತೀರ್ನು ಬಾಲ್ಯದ ಬುಟ್ಟಿ ಚಾಕ್ರಿ ಏರ್ ಮಲ್ತೀನಿ ಬೇಲೆದಕ್ಕಲು ಬೇಲೆದಕ್ಕಲು ಈರ್ಲ ಅತ್ತ ಅವ್ವೆ ಪಾಲೆಡದಿಂದ ದುಂಬುಗು ದಿನ ಜಾಸ್ತಿ ಆತು ಕರಂಚಿದ್ದೀನಿ ಕರಂಚಿದ್ದೀನಿ ಅಂದತ್ತವು ಅವು ಅಲ್ಲ ಆಯನ ಅಪ್ಪೆ ಕಪ್ಪು ಅಳು ಅಂಚ ಇಬ್ಬರು ಅಂಗಿದೆ ಎತ್ತನ ನನ್ನ ಉಲೈ ಬೊಲ್ದು ಅವು ಎನ್ನ ಬೊಲ್ದು ಬೈದಿನಿ ಇದೇ ಮಾತ್ರ ಇತ್ತು ಇಂದು ಅಪ್ಪೆ ಅಪ್ಪ ಒಂಜಿ ಕೆಲಸ ಮೂಳು ಪೂರ ಅಂಗಿ ಬಾರ್ದು ಮೂಳು ಬುಡ್ಪು ಆರು ತಿಂಗಳು ಕರಿಯೋಡು ಎಂಚಿನ ಪಿಲಿಕ್ ರಂಗು ಬರ್ತದೆ ಮಂಡೆ ಸಮಜ್ಜೇರಿ ದಾಯ ಬಾಲೆ ಈರಂಜ ಅಮ್ಮೆ ಲೆಕ್ಕ ಪಾತ್ರ ಇರುವ ಟ್ರಾಸ್ ಗಿಬ್ರಿಜ್ ಅನ್ನಕ್ ಲೆಕ್ಕ ಪಾತ್ರ ಇದೇ ಬತ್ತಿ ಬೊಕ್ಕ ಈ ಅಮ್ಮೆ ಎಂದು ಬಂಡ ಬೊಕ್ಕ ಏನು ಸೈಪಿನ ಯಾನು ಬಣ್ಣಗೆ ಯಾನು ಮಗಿಂದ ಎನ್ನಿದ್ದೀನಿ ಯಾನು ದಾಯ ಬಂಡೆ ಮದಿಮೆ ಅದು ಸುಖ ಅನುಭವಿಸಾಯನಕ್ಲು ಏರುಲೇರು ಈತ ಈರ್ನ ವಿಷಯನ ಪತ್ಕ ಅಪ್ಪೆ ತೀರ್ದು ಬೋಂಡು ಏನನ್ನು ಎಲ್ಲಿ ಏರ್ದು ಈತ ಮಲ್ಲೆ ಮುಟ್ಟ ಮಲ್ತಾರು ನಿಜವಾದ ಒಂಜಿ ಆನಾಯನೆ ಮಲ್ಪಡಾಯನ ಬೇಲೆ ನಾವು ಅಂಡ ಇರೇಗ ಆ ಬಂಗ ತಿಕ್ಕಿಜ ನನ ನಮ ಪಿರಾವ್ ಬೋಯ್ ಪಿರಾವ್ ಬಂಡ ಪಿರಾವ್ ಬಂಡ ನೆತ್ತ ಪಿರಾವ್ ಬೋಯ್ ಇಂದತ್ತು ಬೊಕ ಪುರಾಣಗ್ ಬೋಯ್ ಪೋಂಡ ಪೋಣಂದಾಂಡ ಏರಿ ಹರಿಶ್ಚಂದ್ರೆ ಮದಿಮೆ ಏರಿ ಹರಿಶ್ಚಂದ್ರೆ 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 ಸತ್ತ ಹರಿಶ್ಚಂದ್ರೆ ಸತ್ತ ಹರಿಶ್ಚಂದ್ರ ತಾವು ಸತ್ಯ ಹರಿಶ್ಚಂದ್ರ ಸತ್ಯ ಹರಿಶ್ಚಂದ್ರೆ ಆಯೇ ಮದಿಮೆ ಅದು ಎಡ್ಡೆ ಆತೇನಾ ಮಸನಗಾತಿ ಬುಡೆದ್ದಿನ ಡೌದಿಟ್ಟಿಜನೆ ಬಕ ಬುಡೆದಿನ ಮಾರ್ಜನೆ ಆಯನ ವಿಷಯ ಬುಡ್ಲೆ ನೆಲ ಚಕ್ರವರ್ತಿ ಏರಿಯಾ ನೆಲ ಚಕ್ರವರ್ತಿ ಜುಗಾರಿ ಗೊಬ್ಬಿ ನಾನಿ ಜುಗಾರಿ ಗೊಬ್ಬುಣ ಆಯ್ ಪುರಂದರೆ ಅರಕ್ಷಕರು ಬತ್ತಿರಂದು ಬೆಳ್ತೀನಿ ನೆಲ ನೆಲ ಚಕ್ರವರ್ತಿ ಎತ್ತವು ನಲ ಚಕ್ರವರ್ತಿ ಪುಷ್ಕ ಪುಷ್ಕಟೆ ಏರ ಮ್ಯಾಣ ಮೆಗ್ಗಿಯವರಿ ಪುಷ್ಕರೆ ಏರ್ ಪುಷ್ಕರೆ ಆಯನೊಟ್ಟಿಗೆ ಜುಗಾರಿ ಜಾಸ್ತಿ ಪುರಾಣದಕ್ಕಲ್ಲ ವಿಷಯ ಪಾತ್ರ ಹೊಡ್ಸಿ ಬೊಕ್ಕ ಈ ಮುರ ನೀನು ಆಚಿಗೆಟ್ಲೇಕ ಯಾನ್ ಆಚಿಗೆಟ್ ಪುಷ್ಕರನೊಟ್ಟಿಗೆ ಜುಗಾರಿ ಗೊಬ್ಬುದು ಬುಡೆದಿನ ಕಾಡುಗಡ ಪುಡಿಜೇನ ಒಂದು ಅಪಾಗ ನನ್ನ ಮದಿಮೆ ಅಂದ ಬಂಡ ಎಂಚಿನ ಎಂಚಿನ ಮನುಷ್ಯನ ಜೀವನಡಿ ಒಂಜಿ ಗುಣವನ್ನ ಪುಡಿ ಹೋಗೆಂಡ ಮದಿಮೆ ಅವು ಅಕ್ಲೆಗೆ ಮೂಜಿ ಜನಕ್ಕೆ ಜೀವನೋಡು ಅಂಚಿತ್ತಿನ ಬೇನೆಯನ್ನು ಅನುಭವಿಸದೇ ಇರಂದು ನಿನ್ನ ಹಣೆ ಬರ ಎಡ್ಡೆ ಇತ್ತು ಈದ ಎಡ್ಡೆ ಜನ ಎರವಲ್ಲಿ ನಿನ್ನ ಜೀವನದ ಶೈಲಿ ಬದಲಾಯರವಲ್ಲಿ ದಯ ಮಗ ಶೈಲಿ ಪುರ ಬದಲಾಪಣ ಪುರ ಪೊಕ್ಕಡೆ ಮೇರೆ ನಮ್ಮ ಎಂಜು ನಾವು ಇತ ಒರಿ ಎಡ್ಡಾಯಿ ಒರಿ ಆಲಯ ఆయన ಕೈವತ್ತನ ಒಡೆದ್ದಿನ ಒಂಜಿ ಬಾರಿ ಗುಣ ಆಲ್ನೊಂಜಿ ಕೈತ ಒಂಜಿ ಉಂದೆಟ್ಟು ಪಾಪ ಎಡ್ಡೆ ಪೊಕ್ಕಡೆ ಅವು ಎಡ್ಡೆ ಆಪಣೆ ಎಂಚಲ ಎಡ್ಡೆ ಆಪಿ ಆಲಾಪಣೆ ಎಂಚಲ ಆಲಾಪಿ ಪೊಣ್ಣು ಬನ್ಪುಣವು ದಾಯಿ ಎಲ್ಲ ನಮ್ಮ ನಾಲಿಗೊಂಜಿ ಉರುಳುದಲೆ ಕಾವು ಅವು ನಮ್ಮ ಎನ್ನಿಯೊಂದಿನಿ ಮಗ ನಿನ್ನ ಇತ್ತೆ ಮದಿಮಾವಂದ ಈ ಬೇಜವಾಬ್ದಾರಿ ಹಿಡಿತೆ ಉಪ್ಪುನಗ ನಿನ್ನ ಹವ್ಯಾಸಲೆ ನಾನು ಮಾತ ದೂರೋಡು ತೂಯಿನೆ ಎಂಜಿನ ಎನ್ನ ಹವ್ಯಾಸಿ ಹವ್ಯಾಸಿ ಬಲಗ ಕೊಟ್ಟಿಟ್ಟು ಇಂಚ ಕುಳ್ಳೊಂದು ಮಾತ ಸೊಯ್ಯ ಪೋಪ ಮಗ ಬೊಕಂದೇನು ಇಂಚ ಒಯ್ತದ ಇಂಚ ಇಂಚ ಮಲ್ತದ ದೀಪ ಇಂದೇನು ಮಾತ ಎಂಕ್ ಸರಿ ಮಲ್ಪೇರೆ ಅಯ್ಯೋ ದೇವರೇ ಈ ರಾಣಮ್ಮನೆ ತೋಟ ಮಲ್ತೀತಾರ ಆ ತೋಟದ ಬಜ್ಜೈನ್ ಬೊಕ್ಕ ದಾತ ಅಲ್ಪುನಿ ಅಂಚಂದು ಐನು ನಮ್ಮ ದುರಭ್ಯಾಸಗೂ ಉಪಯೋಗ ಮಲ್ಪಡುಂದ ಅಮ್ಮೆ ಮಲ್ತದೀನ ಇಪ್ಪುನಾಗ ಇತ್ತ ಮಲ್ತ ನಾವು ಬತ್ತಂಡಿ ಎಲ್ಲ ಈರ್ಲೆ ಕಾಯ್ಬೇಕ ಏನು ಇಲ್ಲ ಮಲ್ಪಾರಂಡ ಇತ್ತ ಗಾಡಿ ಪೂರ ಇಂಚ ಕುಳ್ಳೊಂದು ಫೋನ್ ಹಾಕೊಂಡತಿ ಏ ಪೊನ್ನುಲು ಪೂರ ತೂಪೇರು ಗೊತ್ತುನ ಆ ತೂಪಿನ ಪೊನ್ನುಲು ಒರ್ತಿನಲ್ಲ ಈ ಮದಿಮೆ ಅಥವಾ ಮಗ ಮದಿಮೆ ಹೇಗೆ ಚಕ್ಕಿ ಮದಿಮೆ ಪೊನ್ನುಲೇನು ಪೂರ ಪೊನ್ನುಲು ಇಪ್ಪುನ ಪೂರ ಮದಿಮೆ ಅವ್ರ ಪೂರಂದ ಎರೆನಲ್ಲ ಪಕ್ಕಡೆ ಕಿರಿಕಿರಿ ಅವು ಪಕ್ಕಡೆ ಅವು ಮದಿಮೆ ಪೂರ ಬರ್ಚಿ ಮದಿಮೆ ಬೋಡು ಮಗ ಮನುಷ್ಯಗೆ ಜೀವನೋಡು ಸಂಸ್ಕಾರವನ್ನು ಕಲ್ಪೋಡುಂದಾಂಡ ಅವು ಒಂಜ ಅಪ್ಪನ ಕೈ ಈರೆಗ ಒರಿಯಾಗ ಸಂಸಾರ ಆತನ ಯಾವುಜಾ ಸಂಸಾರ ಅತ್ತ ಮಗ ಸಂಸ್ಕಾರ ಸಂಸ್ಕಾರ ಇಂದು ಏನಡ ಈರು ಈರ್ ಬೇತೆ ಎಂಜಿನಲ್ಲ ಮಾತಾಡ್ಲಿ ಈರು ಇರಿಂಟಿ ಪೂರ ಮಾತಾಡ್ರೆ ಬೇತೆ ದಾಲಜಿ ಮದಿಮೆ ಆವು ಮದಿಮೆ ಆಪುಜಿ ಅನ್ಬಿಡು ಮದಿಮೆ ಆಪುಜಿ ಎಂಕ ಈರ್ ಬೇಕು ಬೊಕ್ಕಡೆ ಎಲ್ಲ ಬೊಕ್ಕ ತಂದೆಯಿಂದ ಮಗನ ಒಂದು ಕೊಳ್ಳೆ ಕೊಳ್ಳೆ ಅಂದೆ fun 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 ಅಂಚತ್ತೆ ಮಾತುಕತೆ ಮಾತಿನ ಚಕಮಕಿಯಿಂದ ಪೂರ ಬೊಕ್ಕಡೆ ಒಂದು ಆವು ಅಪ್ಪ ಮದಿಮೆ ಆಪುಜಿ ಮದಿಮೆ ಆಪುಜಿ ಪೊಣ್ಣು ಅಂಚಲ ಪೊಣ್ಣು ಊರು ಎತ್ತಲ ಉಳ್ಳೇರು ತೂಪೆ ಪಾತೆರ್ಪೆ ಎಡ್ಡೆ ಪೊಣ್ಣು ಆವು ಪ್ರಾಯದಲ್ಲ ಎಂಕ ದಂಗದ ಪೋತುನ ದಂಗದು ಬೋಪುಣ ಮಗ ಊರ್ದಕ್ಲು ಮಾತ ಪನ್ಪೇರು ನಿಕ್ಲಿನ ರಡ್ಡು ಜನ ಅಮ್ಮೆ ಮಗ ಅಂತೂನಾಗ ಈ ಮಗ ಲೆಕ್ಕ ತೋಜು ನಿನ್ನ ಮಗೆ ನಿನ್ನ ಅಮ್ಮ ಲೆಕ್ಕ ತೋಜು ಎಂದು ಒಂದು ಮಾತ್ರ ನಿಗಾಂಟ ಪೊಕ್ಕಡಿ ಒಂದು ಈರೇ ಒಂಜಿ ಕಲ್ಪನೆ ಮಲ್ತೊಂದು ಮನಸ್ಸು ಅಂದು ಮಗ ಪನ್ಪಿನ ವಿಷಯ ಈರು ಈರುಂಡತಿ ಇಂಚಿನ ಪೂರ ಈರು ಎಂಜಿನಾಗ ಈರೆಗ ಅಪ್ಪಗಪ್ಪಗ ಹೋದವರ ಕನ್ನಡಿ ತೂ ಅವಿ ಅಪ್ಪಗ ಗೊತ್ತಾಪುಂಡಿರಿ ಆ ಯಾನ್ ಪೊಕ್ಕಡೆ ಎಂಜಿನ ಅಂದು ಮಂಡೆ ಸಮಂಡೆ ಏನನ್ನ ಈರ್ಲ ಒಟ್ಟಿಗೆ ಪೋನಾಗ ಯಾನ್ ಅಮ್ಮೆ ಲೆಕ್ಕ ತೋಜು ವಾ ಕಣ್ಣು ಬಿಡೈನೇ ಪಣ್ಣ ಪಣ್ಣ ಎನ್ನ ಎದುರು ಬರಡು ಆನೆ ಕೆಪ್ತ ಕಂಡೇ ಬಿಡುವೆ ಗೊತ್ತುಂದ ಮೀಸೆಡ್ ದಾಲ ಸುಣ್ಣದ ಮುಂದು ಬಚಿರವಲ್ ತಿಂದದ್ದು ಸುಣ್ಣಾರಿ ಲೆಕ್ಕ ಆತನ ಇಡೀ ಮೀಸೆಡ್ ಕೂಡ ಆ ಜನ ಜವನ್ಯ ಲೆಕ್ಕ ತೋಜುನ್ಗೆ ಅಪ್ಪಗೈತೆ ಮದಿ ಆಪುಜಿ ಆಪುಜಿ ಎಂಕ್ ದಾಲ ಪ್ರಾಯ ದಂಗೀಜಿ ಒಂದು ನಿನ್ನ ನಿರ್ಧಾರ ನಾನಲ್ಲ ಒಂಚೂರು ಜವನ್ಯ ಆಟಿಗೆಡ್ ಪೂರ ಈತ ತಮ್ಮೆರೆ ನಮ್ಮ ಎಲ್ಲ ಪ್ರಾಯಡು ಹೊಣೆಗಾರಿಕೆಗೆ ಬೂರ್ರೆ ಬಲ್ಲಿ ಮದಿಮೆ ಅಂದ್ ಬಂಡ ಮದಿಮೆ ಆಯ್ಬೇಕ ದಾನೆ ಉಂಡು ಮದಿಮೆ ಆಯ್ಬೇಕ ಎಂಜಿನ ಮದಿಮೆ ಆಯ್ನ ಬೊಕ್ಕನೆ ಉಪ್ಪುನು ಮಗ ಜೀವನ ಅವೇ ಬುಡೆದ್ದಿ ಅವೇ ಪುಟ್ಟಿನ ರಡ್ಡು ಜೋಕುಲು ಆ ಜೋಕುಲ್ನ ಸೀತ ಅವು ಇಡೆ ಮುಟ್ಟ ಅರಿವುನ ಐನ ಇಂಚ ಸೀಂತ ನಮ್ಮ ದಕ್ಕುನ ಆ ಬೊಬ್ಬಿಡೆ ದಿನ ಕುಂಟು ಅರ್ಜುನ ಏರೇಗ ಅನುಭವ ಎಂಕ್ ಈತ ಮಲ್ಲ ಮಗೆ ಇತ್ತದ ಇಂಚಿತ್ತಿನ ಅನುಭವ ಎಂಕ ಅದು ಒಲ್ಲಂಬಿ ಬೇತೆ ಮದಿಮೆ ಆತೇನೆ ಆಚೆ ಪನ್ಯಾನಿ ನಾನು ಎನ್ನ ಮಿತ್ರರ ನಕಲ್ನ ಪೂರ ತೂತೆ ಆಯ್ವರಿ ಕಡಬ ದಾನೆ ಪಾಪ ಕರ್ನೋರ್ಸ ಮುಟ್ಟ ಎನ್ನೊಟ್ಟಿಗೆ ಇತ್ತಿ ಬಾರಿ ಲಾಯಕ್ ಇತ್ತಿ ಮುರನೇರ ಬಂಡಿ ಒಂಜಿ ಈತ್ತು ಅಟ್ಟಿ ಬತ್ತೊಂದಿ ದಾದಂಬೆಗೆ ಎಂಡೆ ಕಾಕಾಜಿ ಒಂಡಿ ಎನ್ಯ ಪೊಪ್ಪ ಮಿನಿ ತೀರಿಯರ ಮದಿಮೆದ ಕಾಕಾಜಿ ಒಂಡಿ ಏರೆಗ್ ಮರ ಆಯಿತು ನಿಕ್ಕಲೊಂಜಿ ಒಂದು ಕೊರಿಯೆ ಕೋರ್ದು ಒಂಜಿ 10 15 ದಿನ ಅಂಬ್ಯಾನ ಭಯಂಕರ ರಾಂಪು ಅನ್ನ ಮದಿಮೆ ಅಂದು ಮದಿಮೆ ಅವೇ ಮದಿಮೆದ ದುಂಬುದಾನಿ ಒಂಜಿನ ತೂತೆ ಇಡೀ ಮೇಲ್ಗ ಮಂಜಲ್ ಪೂಜಿದು ಇಂಚ ಕುಲೋರ್ತೆ ಮದಿಮೆದ ಮನದಾನಿ ಹಿಡಿದು ಬೊಕ್ಕ ಅನ್ನಪ್ಪೆ ತೂವರ್ನ ಇಜ್ಜಿ ಓಡಿ ಪೋತೆ ಎಂದಿಜ್ಜಿ ಕಂಡನಿ ಬುಡಿದಿ ಕೋಣೆ ಬುಡಿದು ಪಿದೈ ವೈಜೇರ ಅಂದು ಎಂಕ್ಲವೇ ಅನುಮಾನ ಅನು ಒಂಜಿ ದಿನ ತೂಕ ಬಂದದ್ದು ನಾಡೊಂದು ಪೋಯನು ಬೆತ್ತೋಡಿ ಬಾಲ ಬೆತ್ತೋಡಿ ಮಾಲ ಅಂದ ಆಯನ ಇಲ್ಲದಲ್ಪ ಅದೇ ಪೋಪೇನೆ ಒಂಜಿ ಮುಲ್ಪಡ್ದಿಡೆ ಮುಟ್ಟ ಕುಂಟುದ ರಾಶಿ ಉಂಡು ಪಂಡ ಕುಂಟು ರಾಶಿ ವಾರ್ದಿನಿ ಜಪ್ಪೇರ ಜಪ್ಪೇರ ಅರ್ಧರೆ ಆಯ್ತಾ ಬಾರಿ ಇಟ್ಟೆ ಒಂಜಿ ರವಾಚೇನು ಒಯ್ತದೆ ಅರ್ಧ ಒಂದು ಉಲ್ಲಿ ದಾದ ಮಾರೆ ಅಂದ್ ಕೇನ್ ಬೆ ಪನ್ಪಿ ಬುಡಿದ್ದಿ ಹಾಕಬೋಲ್ಗೆ ಪಾಪ ಏನ ಅಪಾಗ ನಿಗಂಟು ಮಲ್ದೆ ಮದಿಮೆ ಅನ್ನ ಬಂಡ ಈತೆ ಜೋಕುಲ್ನ ಮಡೆದೆಕ್ಕುನ ಬುಡಿದ್ದಿಗೆ ಬಡಾಯಿ ನೇನು ಕೊಣತು ಕೊರ್ಪುನ ಇದೇ ಗತ್ತು ಸಂಸಾರಗ ನಮ್ಮ ಹೊರ ಬೂರ್ನ ಬಿದೈ ಬರ್ರೆಚ್ಚಿ ಅವನಿ ಕೆದುಕ್ಕು ಬುರ್ಲೆಕ್ಕ ಪಂಡ ಕಡಬದಯನ ಜೀವನೋಡು ಅಂಚಾತನಂದು ಪಂಡು ಎನ್ನ ಜೀವನೋಡು ಬರ್ರೆ ಬಳ್ಳಿ ಪಂಡದು ಈ ಮದಿಮೆ ಆಪುಜಿಂದ ಆಪೆ ಆಪುಜಿಂದೇ ಬಂತೇನಾ ಆಪೆ ಎಂಕಿತ್ತ ಪ್ರಾಯ ದಂಗೀಜಿ ನನ್ನಲ ಯಾನ ಪ್ರಪಂಚ ತೂವರುಂಡು ಪ್ರಪಂಚ ನನ್ನಲ ಅನುಭವಿಸೋರುಂಡು ಐನ್ ಪೂರ ಅನುಭವಿಸೋದ ಆಯ್ಬೇಕ ಮದ್ಮೆ ಹಾಕವೇ ಈರ ಇರ್ದ ಆತ್ನಾಟ ದಾಲ ಆಪುಜಿ ಇರೇಗ ಇರ್ದಾಲ ಪೋಡಿ ಹೊಡ್ಚಿ ಇರು ಅಂಚ ಪಕ್ಕೋಡ್ದಾಲ ಇರೇಗ ಅವಂದು ಅವೇ ನಿನ್ನ ಬಾಯಿ ಸರಿ ಇಜ್ಜಿ ಮಾಡಿ ಇವರವರು ಪಂಡಿನ ಪಂಡಿಲೆ ಕಾಪುಂಡಿಗೆ ಮಾರೆ ಇರು ಉಂಡರ ಆಮುಂಡರ ಉಂಪೆ ಆಮುಳ್ಳೆ ಅವೇ ಅಮ್ಮೆ ರಾಮುಳ್ಳೆ ಪೇಂಟೆ ಬಿಟ್ಟ ಹೋದಾರ ಅವೇ ಗಾಡಿ ಬರೋ ದೆಕ್ಕದಿತ್ತಾರ ನನ್ನ ಆಯ್ತಾ ಕನ್ನಡಿ ಪುರ ಒರೆಸೋನಾಗ ಜಾಗೃತ ಅನ್ಕೊಡ ಮುರ ನೀವು ಒಂಚೂರು ಗೆರೆ ಬೂರ್ಲೆಕ್ಕ ಗೆರೆ ಬೂರ್ಲೆಕ್ಕ ಇತ್ತಿನ ಗೆರೆನೆ ಬೂರ್ದಿ ಅಂದ ಮೀನು ಮೀನು ಕಾಯ್ತಿಲ್ಲ ಅವು ಮಗ ಎಂಚ ಎಂಚ ಯಾನ್ ಈರ್ಡಕ್ಕೆ ಇತ್ತೆ ಎಂಚ ಮಗೆ ಇಂಚಿತ ಮಗೆ ಬೋಡ ಮಗೆ ಅಮ್ಮೆರಡ ಪನ್ಪುಣ ಅಮ್ಮೆರೆ ಇರ ಆಮುಂಡರ ಅಂದ ಅವು ಯಾನು ಪನೋಡಾಂಡ ಬಾಲೆ ಇರ ಆಮುಂಡರ ಏನೇ ಎಂಕ್ ಪನ್ಪಿ ಕಾತಿ ಪನ್ಪಿರ ಯಾನೆ ಒತ್ತಾಯ ಮಲ್ತದ್ದು ಮದಿಮೆ ಮಲ್ಪೇರ ಫಿದಾಡ್ಜಿ ಎಲ್ಲೆದಾನಿಗೆ ಆ ಪೊಣ್ಣು ಇಲ್ಲಗ ಬತ್ತಿ ಬೊಕ್ಕ ಇಂಬಿಯನ ಸಂಸಾರದಲ್ಲ ಏರುಪೇರಾಣ ನಾನು ಎಲ್ಲೆ ಏನಾನು ನಾಲ್ದು ಬತ್ತಿ ಕಿರುವೆ ಈರ್ ಮಣ್ಣೇರ್ದ ಅದು ಮದಿಮೆ ಐನೆ ಅಂಚಾದು ಪುಣಗೆ ಎನ್ನ ಜೀವನ ಇಂಚಾಂಡ್ರು ಯಾನು ತುಂಬುದಲೆಕ್ಕನೆ ಇತ್ತುದು ಎಂದು ಪಂಡೆಂಡ ಉತ್ತರ ಉಂಡ ಬೇರೆ ಅಕ್ಕಲ್ನ ಮನಸ್ಸು ಬದಲಾವಡು ಅಕ್ಕಲ್ನ ಮನಸ್ಸು ಪರಿವರ್ತನೆ ಆವಡು ಪರಿ ಅಡೆಮುಟ್ಟ ನಮ ಕಾಪುಗ ದಿನ ಉಂಡತ್ತ.